ಹೆಲೋ ಗಾಯ್ಸ್, ವೆಲ್ಕಮ್ ಟು ದಿ ಚಾನಲ್. ಒಂದು ತುಳಸಿ ಪೂಜೆದ ನೆಕ್ಸ್ಟ್ ಡೇದ ವ್ಲಾಗ್ ಆದಿಪ್ಪುಂಡು. ಮೆಗ್ದಿಲ ಡ್ಯೂಟಿಗೆ ಪೋಯರೆಂದು ಪಿದಾಡ್ದಾಲು ಅಂಚಾನೆ ಬಾಲೆಲ್ಲ ರೆಡಿ ಆತಿ ಅಂಗನವಾಡಿಗೆ ಪೋಯರೆಂದು ಅಂಚ ಆಲ್ ಪಿದಾಡ್ನಗನೆ ಒಟ್ಟಿಗೆ ಪೋಯಿಂದು ರಿಕ್ಷಾಡ್ ಅರ್ದಾಡ ಜಪ್ಪುಗ ಅಂದು ಅಂಗಿಡ್ ಮಣ್ಣಾಪುಂಡು ದಿಯನೆ ಚಿಕ್ಕಮ್ಮ ಪೋಪೆರಂದು ಬೇಜಾರ್ಲ ಉಂಡು ಅಂಚನೆ ಅಜ್ಜಿ ಉಂತು ಬೇರತ ನಂಡದೊಂಜಿ ಖುಷಿಲಾಯಗ್ ಅಮ್ಮ ರಡ್ಡ ದಿನ ಕುಲ್ಲದು ಪೋಪುಂಡೆ ನಂಡದು ಉಂತು ಬೇ ಬಂಡೇರಾರು ಬಾಲೆನ್ ಶಾಲೆಗೆ ಬುಡ್ದು ಬತ್ತದಾಂಡ್ ಅಮ್ಮ ಊರನೆ ಮುಂಗೆ ಗೊಂತಿದ್ದು ಇತ್ತೇರು ತಾರಾಯ್ದ ಅಂಚನೆ ಫ್ರಿಜ್ ಹಿಡ್ದು ತೆತ್ತದಿಯೇ ಬೊಕ್ಕ ಬಾಲೆ ಬತ್ತಡೆ ನಾಯಿಗೆ ಕೊರಿಯರೆ ಅಂಡು ಅಮ್ಮ ಮುಳು ಕಜಿಪುಗು ರಡಿ ಮಂತೊಂದುಲ್ಲೇರು ವಿಟಮಿನ್ ಸೊಪ್ಪು ತೆತ್ತದು ಇತ್ತೇರು ಇನ್ನು ಪಲ್ಯ ಮನ್ಪುವೆ ಬಂಡದು ಎಂಕ್ಲನೆ ಎತ್ತಿನ ಇಲ್ಲಿ ಮನ್ಪುಣೆ ಕಮ್ಮಿ ಅಮ್ಮ ಬತ್ತೇರ್ನಂಡ ಇಲ್ಲಿ ಕೊಯ್ದು ಮನ್ಪುವೆರು ತಾರಾಯಿ ಮಾತ ಜಾಸ್ತಿ ಬಾರ್ದು ಮಂತ ನೆಡ್ಡೆ ಹಾಪುಂಡೈಕ್ ಅಂಚನೆ ಕ್ಯಾಬೇಜ್ ಒಂಜಿ ಪಲ್ಯ ಮನ್ಪುಗ ಅಂದು ಇನಿ ಅಮ್ಮನೆ ಅಡಿಗೆ ಮಾತ ಬಂತೇರು ಇನಿ ಬೊಲ್ಪು ಚಾಯಗ್ಲ ಪುಂಡಿ ಬಂತನೆ ಒಗ್ಗರ್ನೆ ಪುಂಡಿ ಬಂತನೆ ಕೋಡದನೆ ಕೋರಿದ ಗಸಿ ಇತ್ತನು ಅಂತೆ ಅಂಚ ಇಟ್ಟೆ ತಿಂದನೆ ಇನಿ ಬಾಲೆನ್ ಶಾಲೆ ಸುಂದರಿಯರ ಅಮ್ಮ ಪೋಪೆ ಬಂಡೇರು ಬೊಲ್ಪು ಪೋಣಗಣೆ ಬಂತೆ ಅಜ್ಜಿಲೆ ಸುಂದರ್ರೆ ಬರೋಡು ಒಂದು ಅಂಚ ಅಮ್ಮ ನಡತೊಂದು ಪೋಯರು ಕೊಡೆವತ್ತೊಂದು ಇತ್ತೆ ಬತ್ತೇರಕ್ಲು ಇನಿ ಮಧ್ಯಾಹ್ನ ನೆಲೆ ತಂದು ಬತ್ತನೆ ಒನಸಾದು ಒಂಜರನಾಗ ಬತ್ತೇರು ಏನಟ್ಟು ಬತ್ತನೆ ಅನ್ನ ಮಣಿ ಇತ್ತಿಜೇನ ಯಾನಗ 51 ರಡಿಗೆ ಅಜ್ಜಿತ್ನ ರಡ್ಡು ಮುಜಿನೆಲ್ಲ ಶಾಲೆಗೆ ಪಿದಾಡ್ದೆ ಪೋಪುಜಿಂದು ಕುಲ್ಲುದುಜಿ ಅಂಚ ಮಧ್ಯಾಹ್ನ ನಗಲೆ ತಂದು ವರ್ಕ ನಂಡದು ಮಧ್ಯಾಹ್ನ ನೆಲೆ ತಂದು ಬರೋ ಅಂತಾನೆ ಅಂಚೆ ಶಾಲೆ ಹಿಡಿದು ಬತ್ತಿ ಎಟ್ಟುಗೆ ದಾದಂಡ ತಿನ್ನಿಯರೆ ಬೋಡು ಚಾಕ್ಲೇಟ್ ವಿನಿ ಅಂಚೆ ಬೊಲ್ಪುಗೆ ರೆಡಿ ಬಂತು ದೀಪೆ ಪೋಣಾಗ ಅಂಚೆ ಇತ್ತೆ ತಿನ್ನೊಂದುಲ್ಲೆ ಎಂಕ್ಲ ವನಸು ಬಂತೊಂದುಲ್ಲ ಮಧ್ಯಾಹ್ನಗಿನ್ನೇ ವಿಟಮಿನ್ ಸೊಪ್ಪು ಪಲ್ಯ ಎಲ್ಲ ಬೊಕ್ಕ ಕ್ಯಾಬೇಜ್ ಪಲ್ಯ ಎಲ್ಲ ಸಿಂಪಲ್ ಆದ ನೈಟ್ ದಾದಂಡ ಬೇತೆ ಮನ್ಪುಗ ಅಂದು ಇಂದು ಬೈಯಾಗ ಅಮ್ಮ ಮುಳು ಮಲ್ಲಿಗೆ ಕಟ್ಟ ಒಂದಿತ್ತೇರು ಹೊರವರ ಒಂದಂತೆ ಮಲ್ಲಿಗೆ ತಿಕ್ಕೊಂಡು ಇತ್ತಂತೆ ಜಾಸ್ತಿ ತಿಕ್ಕೇರು ಶುರು ಆತಂಡು ಅಂಚ ಮುಳು ಕಟ್ಟ ಒಂತೇರು ಬಾಲೆಲ್ಲ ಗೊಬ್ಬ ಒಂದುಲ್ಲೆ ಅಮ್ಮಗ ಮ್ಯಾಗಿ ಪಂಡ ಇಷ್ಟ ಅಂಚೆ ಅಮ್ಮಗ ಮ್ಯಾಗಿ ಮನ್ಪುಗ ಅಂದು ಮ್ಯಾಗಿ ಕಣೆರೆ ಪಂಡದಿತ್ತೆ ಅಣ್ಣನ ಜೋಕುಳ್ಳ ಉಳ್ಳೇರು ಅಂಚೆ ಮಾತೆರೆಗ್ಲ ಆಪುಂಡ ತಾಂದು ಒಟ್ಟಿಗೆ ಮಂತೊಂದುಲ್ಲೆ ಯಾನ್ ಮ್ಯಾಗಿ ರೆಡಿ ಮಂತೊಂತೆ ಆ ಟೈಮ್ ಡಿಮೇರ್ ಮೂಲು ಲೈಟಿಂಗ್ಸ್ ಮಾತ ದೆತ್ತೊಂತೇರು ಮೂರನೇ ಪಾಡ್ನೇನು ಗೂಡು ದೀಪಾಡು ಮಾತ ದೆತ್ತದು ನೆಕ್ಸ್ಟ್ ಇಯರ್ಗೆ ದಂಡು ದೆತ್ತಿ ಒಂದಿತ್ತೇರು ಮ್ಯಾಗಿ ರೆಡಿ ಆಂಡ್ ಇಂಕ್ಲ ಚಾಪರ್ ಅಂದುಲ್ಲ ಮಾತೆಲ್ಲ ರಾತ್ರಿದ ಒಣಸಗ ಬಂಡದು ಪಪ್ಪಾಡ ಫ್ರೈ ಮಂತು ಒಂದಿತ್ತೆ ಇನಿ ಚೂರ್ಣ ಹಂಡೆ ಗಸಿ ಮಂತೆ ಬೊಕ್ಕ ಮಧ್ಯಾಹ್ನದನೆ ಕ್ಯಾಬೇಜಿದ ಪಲ್ಯ ಎಲ್ಲ ಇತ್ತೇನುವಂತೆ ಇನಿ ಮಸ್ತ್ ವ್ಲಾಗ್ ಮನ್ಪೇರ ಪೋತುಜಿ ಜಸ್ಟ್ ಚೂರ ಕ್ಲಿಪ್ಪಿಂಗ್ಸ್ ದೆತ್ತದೆ ಒಂದು ತಾರೆದ ಮುಂಗೆ ಪಾಡ್ದು ದೋಸೆ ಮನ್ಪುಗ ಅಂದು ಉರ್ದುಲ ಅರಿಲ ನೀಟ್ ಪಾಡ್ದಿದ್ದಿತ್ತೆ ಅಂಚ ಕಡೆದಿದ್ದು ಎಲ್ಲ ಬೊಲ್ಪುಗ ದೋಸೆ ಮನ್ಪೇರೆ ಅಂದು ಅಮ್ಮ ಪಂಡೇರು ಸಾಫ್ಟ್ ಆದ ಬರ್ಪುಂಡು ಒಂದು ಅಂಚೆ ಮಂತೊಂದುಲ್ಲೆ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ದ ದೋಸೆ ಎಡ್ಡೆ ಸ್ಮೂತ್ ಆದ ಬೈದಂಡು ಟೇಸ್ಟ್ ಲೆಡ್ಡೆ ಬರ್ಪುಂಡು ಮುಂಗೆ ಪಾಡ್ನೇಡ್ದು ಅದು ದೋಸೆಗಿತ್ತೆ ಅಂತ ಚಟ್ನಿ ಎಲ್ಲ ಮನ್ಪೋಡು ದೋಸೆ ಚಟ್ನಿ ಮಾತ ರೆಡಿ ಆಂಡ್ ನನ್ನತ್ತೆ ಚಾ ಪಾರ್ಪುಣೆ ಬಾಲೆನ್ ನಾನು ಅಂಗನವಾಡಿಗೆ ಬಿಡ್ದು ಬತ್ತೆ ಅಪ್ಪಾಗ ಅಮ್ಮ ಅವಳು ಇಡ್ಲಿಗೆ ರೆಡಿ ಮಂತ ಒಂದಿತ್ತೇರು ದೋಸೆಗೆ ಮಂತನ ಬಂದ ಒಂತೆ ಒರಿದಿತ್ತೆ ಅಂಚೆನೆ ದೀದಿತ್ತೆ ಅಂಚೆ ಅಮ್ಮ ಅಂಡೆ ರೈಟ್ ಇಡ್ಲಿ ಮನ್ಪುಗ ಅಂದು ಬೈಯಗೆ ಚಾಯಗ ಹಾಪುಂಡ ತಾ ಅಂದು ಅಂಚೆ ಎತ್ತೆ ಮುಳು ಪೂರ ರೆಡಿ ಮಂತ ಒಂದುಲ್ಲ
ಇಡ್ಲಿಗೊಂಜಿ ಗಸಿಲ ಮಂತಿತ್ತೆ ಬಟಾಟೆ ಬಟಾಣಿ ಬೀನ್ಸ್ ಮಾತ ಪಾಡ್ದು ಎಡ್ಡೆ ಬತ್ತಿತ್ತನು ಗಜಿಪ್ಪು ಟೇಸ್ಟ್ ಅದಿತ್ತಂಡು ಇನ್ನಿತ್ತ ವ್ಲಾಗ್ ಇತ್ತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಒಂದೊಂದು ಎಲ್ಲಿ ಶಾರ್ಟ್ ಒಂಜಿ ವ್ಲಾಗ್ ಆದಿತ್ತಂಡು ಈ ಒಂಜಿ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಎರಡ ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲಿ ಅಂಚನೆ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಶೇರ್ ಮನ್ಪುಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.